హాయ్ గైస్, వెల్కమ్ బ్యాక్ టు మై ಯೂಟ್ಯೂಬ್ ಚಾನಲ್. ಮಾತೆರ್ಲ ಎಂಚೊಲ್ಲರು ಇನಿತ ವ್ಲಾಗ್ನು ಸ್ಟಾರ್ಟ್ ಮಲ್ಪಕ. ಇನಿ ಚಾಕ್ ಚಪಾತಿ ಮಸ್ತ್ ಬಡ ಒಂದುಲ್ಲೆ ಅಂತ ಇನ್ನೊಂದುಲ್ಲೆ ಇತ್ತೆ ಯಾನು ಚಪಾತಿ ದೋಸೆ ಇಡ್ಲಿ ಪೂರ ಅವೇನು ಪೂರ ಕೈಟ್ ತಿನ್ಪೆ. ಸಜ್ಜಿಗೆ ಮಾತ್ರ ಯಾನು ಕೈಟ್ ತಿನ್ಪು ನೆಚ್ಚಿದೆ ಪಂಡ ಪೂರ ಕೈಟ್ ಅಂಟುನು ನರಕ್ಕಾಪುನು ಇಂಕ್ ಅದಕ್ಕೋಸ್ಕರ ಈ ಸಜ್ಜಿಗೆನೆ ನಮ್ಮನೆ ತಿನ್ಪವನು. ಚಾಪರ್ದು ಒಂಟೆ ಪೊರ್ತು ಮಾತ್ರ ಇಂಕ್ ಗೊಬ್ಬರ ಹಿಡ್ದು ಬೊಕ್ಕ ಇಂಕ್ ಎನ್ನ ಕ್ಲಾಸ್ಗೆ ಪೂರ ಪಾರುಂಡು ಥೆರಪಿ ಕ್ಲಾಸ್ಗೆ ಯಾನ್ ಇತ್ತೆ ಪಿದಡೊಂದುಲ್ಲ ಇಂಕ್ ಅಂಜಿ ಪೂರ ಪಾಡ್ರನೆ ಆಪುಜಿ ಏತು ಟ್ರೈ ಮಾಡ್ತಾನಲ್ಲ ಇಂಕ್ ಪಾಡ್ರನೆ ಆಪುಜಿ ಹಂಗಿನ ಪೂರ ನಮ್ಮನೆ ಪಡ್ಪವನು. ಬರ್ಚನೆಡು ಒರೊರೆ ಅಂತಾರೆ ಬರ್ಚು ಅವು ಎನ್ನ ಸರಿ ಆಪುಜಿ ಬರ್ಚುನ ಇದಕ್ಕೋಸ್ಕರ ನಮ್ಮನೆ ತರ ಬರ್ಚುನು. ఎన్నల పిదర్దలాండి నమ్మనల పిదర్దాండు నన్ను ఇంకడు పోపును. ఇంకొంచూరు బొడాత్ను అంచాది యాను చూరు ఎప్పుడు తినొంದು పోందుల్లే ఇంకులు ఎన్న పప్ప బర్ణ ముట్ట ఇంకులు నడపును. ದೂರೋಡು ತೋಜಂದುಲ್ಲೇರು ಎನ್ನ ಪಪ್ಪ ಬರ್ಪುನ ಎನ್ನ ಪಪ್ಪ ಬತ್ತೀರು ಇಂಕೊಂತೆ ನಡಪುಡು ಊರಿನ ಇಂಕ್ ನಡತ ಸಾಕಲಾಂಡು ಪಪ್ಪ ಪಪ್ಪ ಯಾನ್ನ ಕುಲ್ಲೆ ಪಪ್ಪ ಪ್ಲೀಸ್ ಪಪ್ಪ ಯಾನ್ನ ಕುಲ್ಲೆ ಇಂಕ್ ನಡತ ಸಾಕಾದು ಪೋಂಡು ನಾನು ಇಂಕುಲು ಪೋಪುನು. ಎನ್ನ ಒಂಜಿ ಕ್ಲಾಸ್ ಮುಗ್ಗಿಂಡು ನಾನು ಯಾನ್ ನಮ್ಮಲ್ಲ ಇಂಕುಲು ನನ್ನ ಬಸ್ ಸ್ಟ್ಯಾಂಡ್ಗೆ ಪೋಂದುಲ್ಲ ಬಸ್ಸುಕು ಕಪ್ಪರ ಪೋನಂಗೆ ಬಸ್ಸುಟ್ಟು ಪೋಪುನು. ಎಂಗುಲು ಬಸ್ ಹಿಡ್ದು ಜತ್ತದು ಇತ್ತೆ ನಡತೊಂದು ಪೋಂದುಲ್ಲ ಇಲ್ಲದು ಏನಾನುಲ್ಲತೊಂದು ಪಾರ ಎಕಾಡು ಎಂಗುಲು ಬಸ್ ಟಿಪ್ಪನಾಗ ಎನ್ನ ಪಪ್ಪಾಗ ಕಾಲ್ ಮಾಡ್ದ ನನ್ನಲ್ಲ ಬೈಜಿರು ವಾ ದೊಂಬು ಮಾರಾರ ಹಿಂಗ್ ನಡತು ಸಾಕಾದು ಪೋಪುನು ಓಳು ಪೋಂಡಲ್ಲ ಇಂಕ್ ನಡಪರನೆ ತಿಕ್ಕುನು. ಬರ್ಸ ಬತ್ತಂಡ ಬರ್ಸ ಅಂದು ಪನ್ಪ ಬರ್ಸೊಡ್ಲ ಪಾರ ಆಪುಜಿ ದೊಮ್ಮ ಅಂಡ ದೊಮ್ಮ ಅಂದು ಪನ್ಪ ದೊಂಬುಡಂತೂ ಪಾರನೆ ಆಪುಜಿ ವಾಸಕ್ಕೆ ಮಾರ ಇಂಚಿಡ್ದು ದೊಂಬುಲ ತಾಗುಡು ಇಂಕ್ ಎನ್ನ ಅಮ್ಮ ಒಂಜಿ ಕೊಡೆಲ ಪತೊಂಜೇರು ಎನ್ನ ಅಮ್ಮ ಇಂಚ ಕೊಡೆ ಪತ್ತೊಂದು ಅರೆಗೆ ಒಂಜಿ ಕೈಟ್ಗೆ ಏನನೆ ಪತೊಂಡ್ರ ಬೋಡು ಒಂಜಿ ಕೈಟ್ ಬ್ಯಾಗ್ ಉಂಡು ಕೊಡೆ ಇಂಚ ಪತ್ತೊಂದು ವಾ ದೊಂಬು ಎನ್ನ ಪೊಪ್ಪಲ ಬೈಜೆರೆ. ಅಪ್ಪ ದೇವರೇ ಹಂಗ
ಅಂಗಡಿದಲ್ಲಿ ಪೊಂಜಿ ಉತ್ತಾಯಿರು. ಅಂಗಡಿದಲ್ಲಿ ಪೊಂತಾಡೆ ಇಂಕೊಂಜಿ ಜ್ಯೂಸ್ ಉಂಡಂದು ಲೆಕ್ಕ ಅಮ್ಮ ಪೋಯರು ಜ್ಯೂಸ್ ಕನಾರ ಆಯ್ತು ಪಕ್ಕ ಒಂಜಿ ಪೇರು ಕನಾರೆಲ್ಲ ಪೋಯರು. ಎಂಕ್ಲನ ಇಲ್ಲೆಲ್ಲ ಬತ್ತಂಡು ಇತ್ತೆ ಯಾನ್ ಜ್ಯೂಸ್ ಪರೊಂದುಲ್ಲೆ ಬಾರ್ಲ ಹಾಕೊಂಡು ಜ್ಯೂಸ್ಲ ಎಂಕ್ ದೊಂಬುಗು ಸಾಕಾದ ಪೋಂಡು ಮಸ್ತ್ ಬಾಜೆಲ್ಲ ಆತಂಡು ಇಂಚಿರದು ಜ್ಯೂಸ್ ತಿಕ್ಕನಲ್ಲ ಎಡ್ಡಾಂಡು. ಎನ್ನ ಪೊಪ್ಪ ಗೋಲಿ ಬಜೆ ಮಲ್ತು ಕನ್ನದಿರು ಅವೇನಿ ಯಾನಿತ್ತ ತಿನ್ನೊಂದುಲ್ಲೆ ಉನಿನಿ ಎನ್ನ ಗೋಲಿ ಬಜೆ ತಿನ್ಪುನೇನಿ ಎನ್ನ ಅಮ್ಮಲ ಕೇನೊಂದುಲ್ಲೆ ಯಾ ಕೊರ್ಪುಜು ಗೋಲಿ ಬಜೆ ಎಂಕ್ ತಾನೆ ಎಂಕೆ ಬೋಡು ಗೋಲಿ ಬಜೆ ಮೇರೆ ನನಗೆ ಗಿಫ್ಟ್ ಒಂದು ಬರೊಂದುಲ್ಲೆರ್ ಎನ್ನ ಕೈರ್ದು ಗೋಲಿ ಬಜೆ ತೆತೊಂಡ ಎಂಕ್ ಬೋಡಮ್ಮ ಗೋಲಿ ಬಜೆ ಪ್ಲೀಸ್ ಯಾನ್ ತಿನ್ಪೆ ಎಂಕ್ ಬೋಡು ಯಾ ಕೊರ್ಪುಜಿ ಯಾನ್ ಬಲ್ಪೆ ಯಾನಿರೆ ತಿಕ್ಕುನಲ್ಲ ಇಜ್ಜಿ ಎಂಕೆ ಬೋಡು ಗೋಲಿ ಬಜೆ ಯಾನೆ ತಿನ್ಪೆ. ಅಮ್ಮ ಅಮ್ಮ ಓ ಅಮ್ಮ ಇರೆಗಿಯ ನಾನು ಬೆರಿಪತ್ತರ ಅಪ್ಪುಜಿ ಇದು ಎಂತೆ ನಾನು ಬೆರಿಪತ್ವರು ಗೋಲಿ ಬಜೆ ಯಾನೆ ತಿನ್ಪೆ. ನಿಕ್ಲೆಗೆ ಒಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಅಂಚನೆ ಶೇರ್ ಮಲ್ಪುಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತು ಜಡ ಇತ್ತಿನ ಪೋದು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.